ಗುಡ್ ಮಾರ್ನಿಂಗ್ ಆ್ಯಂಡ್ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಫೈನಲಿ ಇನ್ನು ಕೋಲದ ದಿನ ಇನ್ನಿತ ವಿಡಿಯೋನ ಶುರು ಮನ್ಪುಗ ಪೂಜೆಗೆ ಒಂದು ವೇಟ್ ಮಾಡ್ತೊಂದಿಲ್ಲ ನಮ್ಮದು ಬಟ್ నాకు ಬತ್ತದು ಪೂರ ಅರೇಂಜ್ ಮಂತದ ಅಂಡೆ ಬತ್ತೆ ಸೊ ಲೆಟ್ಸ್ ಸ್ಟಾರ್ಟ್ ಟು ದಿಸ್ ಬ್ಲಾಗ್. ಓಕೆ ವಿಡಿಯೋ ಅಂತೂ ಅರ್ಜೆಂಟು ಶುರು ಮಲ್ತದೆ ಇತ್ತೆ ಆ್ಯನ್ ಎಕ್ಸ್ಪ್ಲೇನ್ ಮಲ್ಪೆ ಒಂದು ಕೋಲದ ಪಿರಾವ್ದ ದಿನ ಇಂಚನೆ ಆ್ಯನ್ ಕಿಚನ್ ಹಿಡ್ದಾದನ ಮಲ್ತೊಂದು ಉಪ್ಪುನಾಗ ಲೈಟಿಂಗ್ ಪಾಡೊಂದಿತ್ತೇರೆ ಅಡೇಗೆ ನಾವು ವಿಡಿಯೋನು ಕ್ಯಾಪ್ಚರ್ ಮಲ್ತೆ ಅಲ್ಪ ಲೈನ್ ತೋಜುನತೆ ಅವು ಲೈಟಿಂಗ್ ಕೋಲಗು ಒಂಜಿ 2-3 ದಿನ ಉಪ್ಪುನಾಗನೇ ಲೈಟಿಂಗ್ ಪೂರ ಪಾಡರೆ ಸ್ಟಾರ್ಟ್ ಮಲ್ಪೇರು ಆತು ಲೈಟಿಂಗ್ ಉಪ್ಪುನ್ ಪಾಡರೆ ಒಂದು ಕೋಲದ ಪಿರಾವ್ದ ದಿನ ರಾತ್ರಿ ಸಾದಿ ಮಾತ ಕ್ಲೀನ್ ಮಲ್ತೇರು ಮಾತೆಲ್ಲ ಸೇರ್ದು ಅಡ್ತದು ನೀರು ಪೂರ ಪಾಡ್ದು ತಯಾರಿ ಆತಂದು ದಾಯ್ಪಣ ನೆಕ್ಸ್ಟ್ ಡೇ ಕಾಂಡೆ ಲಕ್ಕನಾಗನೇ ಪೂಜೆ ಉಪ್ಪುನು ಮಾತೇರ್ನ ಇಲ್ಲಡ್ಲ ಈ ವಿಡಿಯೋ ನಾನು ಲಾಸ್ಟ್ ಇಯರ್ಲ ನಿಕಲ್ ನೋಟು ಶೇರ್ ಮಲ್ತಿದೆ ಒಂದು ಕೋಲದ ವಿಡಿಯೋ ಆಯ್ತು ಬಟ್ ಕೋಲದಾನಿ ಕಾಂಡೆ ದಾದ ಮಾತ ಆಂಡೆ ಅಂದ್ರೆ ಈ ವರ್ಷ ಎಲ್ಲ ನಿಕಲ್ ನೋಟು ಶೇರ್ ಮಲ್ತಂದಿಲ್ಲ ಸೊ ಜಸ್ಟ್ ಕೀಪ್ ವಾಚಿಂಗ್ ಅದೇ ओम ह्रीं ह्रीं क्लीं ग्लौं गणपते वरवरं सुरसुमे स्वाहा स्वाहा महागणपते नमः ओम ह्रीं ह्रीं क्लीं ग्लौं गणपते वरवरं सुरसुमे स्वाहा स्वाहा महागणपते नमः ओम ह्रीं ह्रीं क्लीं ग्लौं गणपते वरवरं सुरसुमे स्वाहा स्वाहा महागणपते नमः ओम ह्रीं ह्रीं क्लीं ग्लौं गणपते वरवरं सुरसुमे स्वाहा स्वाहा महागणपते नमः बोधाय नमः महागणपते नमः प्रार्थनां समर्पयामि ओम ह्रीं ह्रीं क्लीं ग्लौं गणपते वरवरं सुरसुमे स्वाहा महा चंद्र ಎಂಕಲ್ ಇಲ್ಲಡಾಯ್ನ ಗಣ ಹೋಮ ತೂಯರು ಎಲ್ಲ ವಿಡಿಯೋ ಕ್ಲಿಪ್ಪಿಂಗ್ ಅವು ಇಂಚನೆ ಮಾತಿರ್ನ ಇಲ್ಲಡ್ಲ ಅಪ್ಪುನ ವಾಯ್ ಬೊಕ್ಕ ಹಿರಿಮನೆಟ್ಟು ನಡತಿನ ಅಂಚಿನ ಒಂಜಿ ಕ್ರಮ ತೂಯರು ಇತ್ತೆ ಮಧ್ಯಾಹ್ನ ಆತನ ಮಸ್ತ್ ಜನ ವನಸಕ್ಕೆ ಬೈದಿರು ಅಂಚಾದು ವನಸ್ದ ಕಾರ್ಯಕ್ರಮ You're in YouTube. Lim du jana sama sambar ini sambar साढ़े 5 किलो शौक में दिल
ದೊಡ್ಡ ಮಲ್ಪು ಇರುತ್ತೆ ದುರ್ಗೆ ಕದ್ರಿದ ಏಪಲ ಶೇಖರಣ್ಣ ಫೋಟೋ ಚೀಲ ಮುಟ್ಟಿಸುವಂತೆ ಕೊಟ್ರು ಇತ್ತೆ ಪಲ್ಲೆ ಪದ್ಯ ನಿಕಲ್ ನಾವು ಪದ್ಯ ಊರ್ದ ಮೋರಿಯ ಬುಲ್ಲೆ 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 ಆಯ್ತು ಬುಲ್ಲೆ ನೀರಿಗೆ ಪಾಳೆ ನೀರಿಗೆ ಗಣಪತಿ ಇದು ಮಾತ ವಿಷಯ ಕೋಲದಾನಿ ಕಾಂಡೆ ಆಪುಂಡು ಆ್ಯಕ್ಚುಲಿ ಕೋಲ ಕರಿದು ಒಂಜಿ ವಾರ ಆತ ನನೈತೆ ಅನ್ನೋ ಒಂಜೆ ವೀಡಿಯೋಸ್ನು ಎಡಿಟ್ ಮಲ್ತದ್ದು ಅಪ್ಲೋಡ್ ಮಲ್ಪೊಡು ನಿಕುಲ್ ಮಾತಿರ್ಲ ತೂವೊಂದುಪ್ಪಲೆ ಕೋಲದ ವೀಡಿಯೋಗೋಸ್ಕರ ಕಾತೊಂದುಪ್ಪಲೆ ಒಂದು ಇಂಚನೆ ಕೋಲದಪ್ಪಗ ಮಾತಿರ್ಲ ಬತ್ತದುಪ್ಪೆರತೆ ಬಿನ್ನೇರು ಅಕಲ್ ನೋಟು ಇಂಚನೆ ದೂರ ಪೋದಿತ್ತ ಪಣ ನಿಕಲೆ ಗೊತ್ತಾವು ನ್ಯಾಚುರಲ್ಸ್ ಜೆಸ್ ಸಂಡೇ ಸಡೆ ಪೋದು ವಿಸಿಟ್ ಮಲ್ತದ್ದು ಐಸ್ ಕ್ರೀಮ್ ಮಾತ ತಿನ್ನೊಂದು ಬತ್ತ ಆ ವಿಡಿಯೋ ನಾನು ಇತ್ತೇನೆ ತೊಟ್ಟು ಪಾಡೊಂದುಲ್ಲೆ ನನ್ನ ಕೋಲದ ವೀಡಿಯೋ ಅಪ್ಲೋಡ್ ಮಲ್ಪೊಡು ಅಪ್ಲೋಡ್ ಮಲ್ಪೆ ಅಂಚನೆ ತನಿಷ್ನ ಫೈನಲ್ ಎಕ್ಸಾಮ್ಲ ಆವೊಂದುಂಡು ಮಸ್ತ್ ಬಿಸಿ ಉಳ್ಳೆ ಆಂಡೆಲ್ಲ ಫ್ರೀ ಮಲ್ತೊಂದು ಪಾಡ್ವೆ. So that's all for today. Thank you so much for watching. Lots and lots of love. See you soon. Bye.